ಭಾಷಣ ಇಂಕ ಮಾತ ಬರ್ಪುಂಡು ಇಂಗ್ಲೀಷ್ಲ ಪಾತಿರ್ದೇನ್ ಎತ್ತೋ ಸರ್ತಿ ಬೊಕ್ಕ ಕನ್ನಡದಂತೂ ಪರ್ಫೆಕ್ಟ್ ಯಾನ್. ಕನ್ನಡ ಭಾಷಣ. ಕನ್ನಡದ ಎನ್ನ ಸ್ಪೀಚಿಗೆ ಏನ್ರೆ ಕೆಲವರಿಗೆ ಕಾಂಡ ಆಜಿ ಗಂಟೆ ಬತ್ತು ಕುಲ್ಲೂರಿ ಅನ್ ಮಾತ್ರ ಬೈಯಾಡು ಸ್ಪೀಚಿಗೆ ಬೋಪುನಿ. ಓ, ಆತ್ ಮುಟ್ಟ ಕಾತು ಕುಲ್ಲುವೆರ್? ಬೊಕ್ಕ ಕೂಲ್ ತೆಕ್ಕುನೆ ಉಲ್ಲಕಲ್ ಬತ್ತದ ಆಯ್ತು. ಬೊಕ್ಕ ಯಾನ್ ಸ್ಟಾರ್ಟ್ ಮಾಡ್ಪುನಿ ಸ್ಪೀಚ್. ಓ, ಹೋ, ಹೋ. ಕನ್ನಡ ಸ್ಪೀಚ್ ಯಾ ಮಲ್ತಿ ತೋಚ್ಪಾವಡೆ. Okay okay okay. ಒಂದ್ ನಿಮಿಷ. ಪನ್ಲೆ. ಒಂತಿಲ್ಲ ಕ್ಯಾಮರಾ ದೇರ್ಪುಲೆ ಮೇ ಎರಡು ಸರ್ತಿ ಜೈ ಪಾಡ್ಲಿ. ಜೈ ಜೈ ಲಗಮ ಜೈ. ಮತದಾರ ಬಾಂಧವರೇ, ಅಕ್ಕನವರೇ, ತಂಗಿಯರೇ ಹಾಗೂ ಅಣ್ಣನವರೇ, ತಮ್ಮನವರೇ ಹಾಗೂ ಹಿರಿಯರೇ, ನಾನು ಪ್ರಚಂಡ ಬಹುಮತದಿಂದ ಈಗ ಆಯ್ಕೆಯಾಗಿದ್ದೇನೆ. ನಾನು ನಿಮಗೋಸ್ಕರ ಎಷ್ಟೇ ಸಲ ಅದು ಮಾಡಿದ್ದೇನೆ. ನೀವು ಈ ಸಲ ಇದು ಮಾಡಿದ್ರಿಂದ ನನಗೆ ಈ ಒಂದು ಸ್ಥಾನ ಲಭಿಸಿದೆ. ಅದಕ್ಕೆ ನಾವು ಎಂತ ಅಂತ ಹೇಳಿದರೆ, ನೀವು ಇನ್ನೂ ಕೂಡ ನನಗೆ ಅದನ್ನು ಮಾಡಬೇಕು. ಇಲ್ಲ ಅಂತಾದರೆ ನಾನು ಇಲ್ಲೇ ಉಳ್ಕೊಳ್ತೇನೆ. ನನಗೆ ರಾಜಕೀಯದಲ್ಲಿ ಒಂದು ದೊಡ್ಡ ಸ್ಥಾನವನ್ನು ನಾನು ಹೋಗಬೇಕು ಅಂತ ಇದ್ದೇನೆ. ಅದಕ್ಕೆ ನೀವು ಇದು ಮಾಡಲೇಬೇಕು. ನೆನ್ಪಿಟ್ಕೊಳ್ಳಿ, ನನ್ನಂಥ ಒಂದು ಮಹಿಳೆಗೆ ನೀವು ಅದು ಮಾಡಿದರೆ, ಸಪೋರ್ಟ್ ಮಾಡಿದರೆ, ನಿಮ್ಮ ನನಗೆ ನಿಮ್ಮ ಸೇವೆ ಮಾಡಲು ಒಂದು ಅವಕಾಶ ಕೊಟ್ಟಾಗಿ ಇರ್ ಇರ್ ಇರ್ತದೆ ಅದು. ಯಾವ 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 ತುಂಬ ಅಲ್ಪ ಮುಲ್ಪ ಜನ ಇರಲ್ಲ ಇಜ್ಜೇರು ಅಂಚೆ ಯಾನೆ ತಾಟಿ ಬಿಟ್ಟಿನಿ ಮಾತ್ರ ಇರು ಇರು. ಜೈ ಜೈ. ಮಾರಿದ್ವಿ. ಲಕ್ಕಮ್ಮ ಅತ್ ಇರ್ದೆ ಲಕ್ಕಿನಿ ಕುಲ್ಲೆ ಕುಲ್ಲೆ. ಯಾನ್ ಅಕ ಜೈ ಪಾಡ್ಜಿ ರೈಕ್. ಅಂಚತ್ ಅಂಚತ್ ಯಾನ್ ಇರ್ಬೇಕು ಇರ್ನ ಪುದರ್ಗೆತ್ತೀನಿ. ನಿಕ್ಲೆ ಜೈ ಪಾಠ ಸನ್ಯ. ಜೈ. ಜೋಲ್ಲ ಮೂಜಲು ಜೋ ಉಂಟು. ಪಂಡ ಇರ್ ಒಂಜಿ ಸೀಟು ಇನ್ನ ತಿನ್ನಾರ ಅಧ್ಯಕ್ಷ ಅವಡು. ಹಾ, ಒಂಜೇ ಕತೆ ಬಲ ಉಪ್ಪು ನೀ ಆ್ಯಪಲ್ ಒಂಜೇಕೆ ಬಲ ಅವು ಇಜ್ಜಿಂದ ಓಲೆಜ್ಜಿ. Okay madam, Jayasheela Lakkamma madam. ಜೈ. ಹಾಯ್ ಕೊರೆತ ಲೆಕ್ಕ ಕೊರೆತೊಂದು ಪುನಿ. ಐತೆ ಈರ್ ವಿನ್ನೈ ಬೊಕ್ಕ ಸುರೂತ ಪ್ರಾಜೆಕ್ಟ್ ಎಂಚಿನ ಮಲ್ಪೋಡು ಮಣದಿಂದರ್ ಈರ್ನ ಊರುಡು? ಎನ್ನ ಸುರುಟು ಎನ್ನೊಂಜಿ ಇಲ್ಲ ಅರ್ಧೊಡು ಊರಿದ್ದೇನೆ, ಐನೊಂಜಿ ಫಿನಿಶ್ ಮಲ್ಪೊಡೊಂದುಲ್ಲೆ. ಪಕ್ಕ ಇಲ್ಲಡೆ ಪೋಪುನ ಸಾದಿ ಆತ ಸರಿ ಜೈ ಕೊಂಚ ಇಂಟರ್ಲಾಕ್ ಪಾಡು. ಅಂಡ ಫಸ್ಟ್ ಈರ್ನ ಇಲ್ಲದ ಪ್ರಾಜೆಕ್ಟ್ ಫಿನಿಶ್ ಮಲ್ಪುನ್. ಅಂದ- ಜನಕುಲ್ನ ಬುರ್ದು ಪೋತು ಜಿರೇಗ್. ಜನಕುಲ್ಲ ಆಪುಂಡು, ಜನಕುಲ್ಲ ಸ್ಲೋ ಅಂಡ ಆತ ಟೆನ್ಷನ್ ದಾಲ ಇಜ್ಜಿ ದಾಯಗನಿಕೆಂಡ ಇತ್ತೆ ಜನಕುಲ್ ಎಂಕರ್ ಅಪ್ಪ ಫೋನ್ ಮಲ್ಪೇರು, ಇಂಚಿನ ಜಾಗ ಈರ್ ಬರಡು, ಇಂಚ ಪ್ರಾಬ್ಲಮ್ ಆತನ್. ಅಪ್ಪ ಯಾನ್ ಪೋಪು ನಿಂದಾಂಡ ರೋಡ್ ಸರಿ ಇಜ್ಜಿನ ಪೋಯರೆ ಆಪುಂಡ? ಐಕೆನ್ ರಪ್ಪ ಫಾಸ್ಟ್ ಇಂಟರ್ಲಾಕ್ಡ್ ನಮ್ಮ ಗಾಡಿ ರಪ್ಪ ಪೋಪುಂಡು. ಇಂಟರ್ಲಾಕ್ ದಯಕ್? ಇಂಟರ್ಲಾಕ್ ಎಡ್ಡೆ. ದಾಯಗನಿಕೆಂಡ ನಂಗೆ ಬೋಡ್ತಿಲ್ಲ ದೆಪ್ಪುಲಿ ಬೋಡ್ತಿರಪ್ಪ ಪಾಡೋಲಿ. ನಮ್ಮ ಕಾಸು ಮಲ್ತ ಅಂದ್ ಬಣ್ಣಗ ರಪ್ಪ ದೆಪ್ಪುಂಡು ಪೂಜ್ಪಾಯರು. ಬೊಕ್ಕ ಬೇತೆ ಬೇತೆ ಓಪುರ ಪ್ರಾಜೆಕ್ಟ್? ಬೇತೆ ಮುಕ್ಲೆ ಒಂಜಿ ಸ್ಲಮ್ ಏರಿಯೋಡು ಮುಕ್ಲೆ ಒಂಜಿ ಮೂಜಿ ಇಲ್ಲು ಕಟ್ಟದು ಕೊರಡು. ಯಾಕಂದ್ರೆ ಮುಕ್ಲೆ ಲೋನ್ಲ ಪಕ್ಕ ಪಾಸ್ ಆಪುಂಡು. ಅಗಲ್ ತುಯ್ಯರ್ಲ ಒಂಚೂರು ನಟ್ಟು ನಕ್ಲೆ ಕತೆ. ಬೊಕ್ಕ ಲೋನ್ ಅಕ್ಲೆಗ್ ಮನ್ನಾ ಮಲ್ಪೆರ್ಲೆ ಯಾವು. ಯಾಕಂದ್ರೆ ಫೇಸ್ ಕಟ್ತುಲಿ ಯಾನಾಯ್ ನೆಟ್ ದಿವೊಂದು ಬೇತೆಕ್ಲಾತೊಂದು ದೆದ್ದಾಕುದು ಬೇರೆ ತುಲಿ ಒಂಜಿ ತನ್ನ ಫೇಸ್ ಸರಿ ಉಂಡೆ. ಅಂಡ ಎಡ್ಡೆನ್ ತಾಂಕದರ್ ಎಡ್ಡೆನ್ ತ ಜುವ ಜುವ ತೋನ ಗೊತ್ತಾಪುಂಡು. ಯಪ್ಪ, ಕಾಂಡ ಒರಿದಿನ ಪೂರ ಫಿನಿಶ್ ಮಲ್ಕೊಂಡು ಮುಕುಲೆ ಹೆಂಗೆ ಪಂಡ್ರೆ ಆಪುಣತೆ ಎಂಕಲ್ ಕೋಡೈನ್ ಏಡುನ ಕೋರಿನ ಕಚ್ ಮಲ್ ತಿಂದ ನೇನು ಪಂಡ್ರೆ ಆಪುಂಡ ಉಂದೈಕ್ ಇತ್ತಿನ ದಿನ ಉಪ್ಪಾಡಂದು ನೇನು ಸಾಂಕುಂಡು. ಅಂಡ ಪೆತ್ತ ಏಡು ಪೂರ ಸಾಂಕದಿನ ಕಾಸು ಖರ್ಚಿದ ಬಜೆಟ್ ಪೂರ ಮೊಗಲೇನು ಸಾಂಕು. ಮುಕ್ಲೆ ಮುಕ್ಲೆ ಪಡೋದು ಯಾನ್ ಫಂಡ್ ಮಲ್ಪುನೇಟುಲ್ಲೆ ಒಂಜಿ ಪಂಡ ಕಷ್ಟ ಆಪುಂಡು. ಓಹೋ. ವಿಬೋ ದಿನಕ್ಕೂ ಖರ್ಚೇತುಂಡು. ಮಲ್ಲ ಮಲ್ಲ ಇತ್ತ ನಾಯಿ ಸಾಂಕನ ಖರ್ಚು ಇಜ್ಜೆ ಅಂಚೆನೆ. ಆಯ್ತು, ಈ ನಾಯಿಲೇನ, ಸಾರಿ, ಈ ಮೊಕಲೇನ ಅಗತ್ಯ ಉಂಡ ಇರೇಗ್? ಬೋಡಪ್ಪ, ಬ್ಯಾಕ್ಗ್ರೌಂಡ್ ಜನಜ್ಜಿಂದಾಂಡ ನಮ್ಮ ಲಿಫ್ಟ್ ಆಪ್ ಜೊತೆ ಐಕೆ ಆಪಲ. ಇತ್ತೆ ಇರ್ ಆರ್ಟಿಸ್ಟ್ ನಕ್ಲೇಟು ಕೋ ಆರ್ಟಿಸ್ಟ್ ನಕ್ಲು ಮೇನ್ ಬೋಡಿ.